ಶೀಶಲ್ ಮ್ಯೂಸಿಯಮ್ಗೆ ಬತ್ತ. ಇಂಡಿಯಾಡೆ ಫಸ್ಟ್ ಬೊಕ್ಕ ಏಷ್ಯಾದ ಲಾರ್ಜೆಸ್ಟ್ ಶೀಶಲ್ ಮ್ಯೂಸಿಯಂ. ಈ ಮ್ಯೂಸಿಯಂ ಇಂಕ್ಲುಪ್ಪುನ ರೆಸಾರ್ಟ್ ಇರ್ದು ಚೂರು ಒಂಜಿ 2 minutes ಆದ ವಾಕೇಬಲ್ ಡಿಸ್ಟೆನ್ಸ್ ಇತ್ತಂಡು. ಮಸ್ತ್ ಪಂಡ ಮಸ್ತ್ ಡಿಫ್ರೆಂಟ್ ಆದುಂಡು. ಇಂಚಿನ ಮ್ಯೂಸಿಯಮ್ಗ್ಲ ಫಸ್ಟ್ ಟೈಮ್ ಪೋಯಿನ ಮಸ್ತ್ ಖುಷಿ ಆಯ್ನ. ಬೊಕ ನೆತ್ತ ಬ್ಯಾಕ್ಗ್ರೌಂಡ್ ವಾಯ್ಸ್ ಪೂರ ಇದೆ ಪಂಡ ಅಲ್ಪ ಫುಲ್ಲು ಸೌಂಡ್ ಪಂಡ ಫ್ಯಾನ್ ದ ಸೌಂಡ್ಲ ಬೊಕ ನೆತ್ತ ಅಲ್ಪ ನ್ಯಾಚುರಲ್ ಅದು ಬರಗೋಸ್ಕರ ಅಲ್ಪ ಪಕ್ಕಿದ ಒಂದೊಂದು ಸೌಂಡ್ ಕೊಡ್ತಿರು ಪೂರತ್ತಲ್ಲ. ಬಟ್ ಕಂಡ ಬಟ್ಟ ಗಾಳಿ ಪಂಡ ಈ ರೂಮ್ ಅಲ್ಪ ದಟ್ಟೆ AC ಪೂರ ಇಜ್ಜಾಂಡು ಅಂಚ ಅದು ಫುಲ್ಲು ಮಲ್ಲ ಫ್ಯಾನ್ ಇತ್ತಂಡು ಐತ ಸೌಂಡೇ ಕಂಡ ಬಟ್ಟ ಇತ್ತಂಡು. ಬೇತನ್ ಪಾತಿರ್ದಿನಲ್ಲ ಅದು ಕ್ಲಿಯರ್ ಆದ ಬೈದಕ್ಕೆ ಬಂದವು ಈ ವಿಡಿಯೋಡು. ಇಂದು ದುಂಬು ಎಂಕುಲು ಚೆನ್ನೈ ಡುಪ್ಪುನ ಟೈಮ್ ಇತ್ತಿಜಿ ಇಂಚೋಗ ಆತಿನ ಒಂಥರ ಡಿಫ್ರೆಂಟ್ ಎಕ್ಸ್ಪೀರಿಯನ್ಸ್. ಮಸ್ತ್ ಕ್ರಿಯೇಟಿವ್ ಆದ ಮಲ್ತದೇರು. ಬೊಕ ನಮ್ಮ ಇತ್ತು ವೀಡಿಯೋ ತೂಪುನಿಕ್ಲ ಅಲ್ಪ ಡೈರೆಕ್ಟ್ ಪೋದ ಏನ ಫೀಲ್ ಮನ್ಪುಲಲ್ಲ ಮಸ್ತ್ ಡಿಫ್ರೆನ್ಸ್ ಉಪ್ಪುಂಡು. ಒಂಜಿ ಬೇತನ ಒಂಜಿ ಕಾರ್ಟೂನ್ ಪೂರ ಜೋಕುಲ್ನ ದೂಪ ಆಯ್ತಾ ಒಂಥರ ಆಯ್ತು ಉಲಾಯಿಗೆ ಪೋತಿನ ಫೀಲ್ ಅವಂತನು ಒಂಥರ ಅಲ್ತ ಉಲಾಯ್ಡು ಆ ಮಂತ್ ದಿನ ಸೆಟ್ಟಿಂಗ್ಸ್ ಪೂರ ಆತು ಪುರ್ಲಿತ್ತಂಡು. ಶೀಶಲ್ ಮ್ಯೂಸಿಯಮ್ದು ಲೈಡುಲ್ಲ ಇವಳೆ ಮಸ್ತ್ ಮಂದ ಮಸ್ತ್ ಶೋಕುಂಡು. ಮುಲ್ಪ ಸುಮಾರು 40,000 ಶೆಲ್ ಯೂಸ್ ಮಾಡ್ತದೆ ಮುಲ್ಪ ಮ್ಯೂಸಿಯಂ ಮಾಡ್ತಿದ್ದೇನೆ. ಮಸ್ತ್ ಬಂದ ಮಸ್ತ್ ಶೋಕುಂಡು ಅಂಚನೆ ಮುಲ್ಪ. ಇಂದು ಸಿಂಗಾಪುರದ ಸಿಗ್ನೇಚರ್ ಮರ್ಲೆ ಅನ್ಪಂದು ಏನು ಗಿನ್ನಿಸ್ ರೆಕಾರ್ಡ್ಗೋಸ್ಕರ ಮಂತಿದ್ದಾರೆ. ವರ್ಲ್ಡ್ ಡೇ ಫಸ್ಟ್ ಇಂಚ ಶೆಲ್ ಯೂಸ್ ಮಂತದ್ದು ಏನು ಮಂತಿದ್ದೀನಿ. ಇಂದು ಸುಮಾರು 22 feet ಉಂಡು. ನೆಟ್ಟು ಬೇತೆ ಬೇತೆ ರೀತಿದ ಶೆಲ್ ಯೂಸ್ ಮಂತದನ್ನೇನು ಮಸ್ತ್ ಶೋಕ್ ಆದ ಮಲ್ತದೇರು. ಎತ್ತು ಟೈಮ್ ತಾಗದನ್ನ ದೇವರೇ ಗೊತ್ತು. ಮಸ್ತ್ ಕ್ರಿಯೇಟಿವ್ ಆದ ಉಂಡು. ಇದು ಅರ್ಧ ಮಿತ್ತದ ಶೇಪು ಲಯನ್ ಆಯ್ತು ಬೊಕ್ಕ ಆಯ್ತ ಬಾಡಿ ಪೂರ ಫಿಶ್ದಂಚ ಉಪ್ಪುನು. ಇದು ಫ್ಲವರ್ ಮಂತದೇರು ತೂಲೆ. ಈ ಫ್ಲವರ್ ಮಾತಲ ಶೆಲ್ಲೆಡೆ ಮಂತೀನಿ. ಎಲ್ಲಿಯ ಶೆಲ್ಲೆ ಮಲ್ಲ ಮರವಾಯಿ ಎಲ್ಲಿಯ ಮರವಾಯಿ ಮಾತಲ ನೆಟ್ಟು ತೂಲೆ ಪ್ರತಿಯೊಂದಿಲ ಶೆಲ್ಲೆ ಈವನ್ ತಿರ್ತಿದ ತಪ್ಪು ದೈತಲ ಕೊಂಡತೆ ಅವು ಮಾತಲ ಶೆಲ್ಲೆ. ಇದು ಪೂರ ಕ್ಲಿಯರ್ ಇರತ್ತಂಚ ತೂಜು ನಾನು ಇರತ್ತ ಪೂರ ಶೆಲ್ಲೆಡೆ ಯೂಸ್ ಮಂತದ್ದು ಏತು ಶೋಕ್ ಮಂತದ್ದು. ಸೂಪರ್ ಒಂದೊಂಜಿ ಕಲ್ಲರ್ದಲ್ಲ ಏತು ಕ್ರಿಯೇಟಿವಿಟಿ ಆದ ಮಂತದ್ದು. ಈ ಮರ ಎಲ್ಲ ತುಲೆ ಏತ್ ಡಿಫ್ರೆಂಟ್ ಆದ ಮಲ್ತದೇರು. ನೆಟ್ಟೆಲ್ಲ ಶೆಲ್ ಯೂಸ್ ಮಂತದೇರು ಅಂಚನೆ ಬೇತಲ್ಲ ಆರ್ಟಿಫಿಷಿಯಲ್ ಫ್ಲವರ್ಲ ಉಂಡು ಆಂಡ ಜಾಸ್ತಿ ಆದ ಶೆಲ್ಲೆ ಉಪ್ಪುನು. ಬೊಕ್ಕ ಈ ಅವೇ ನೆಕಡ್ ಪನ್ನಂಚನೆ ಆ್ಯನಿಮೇಷನ್ ಮೂವಿಡು ಪೂರ ಕೆಲವು ಬರ್ಪುನಂತೆ ಫ್ಲವರ್ಸ್ ಪೂರ ಮಲ್ಲ ಉಪ್ಪುಂಡು ಆ ಟೈಪ್ ದಾನೆ ಮಂತದೇರು. ಒಂಥರ ಡಿಫ್ರೆಂಟ್ ಫೀಲಿಂಗ್ ಮಸ್ತ್ ಖುಷಿ ಆನ ಇಂಕ ಇಂಚಿನ ಪೂರ ಮಸ್ತ್ ಇಂಟ್ರೆಸ್ಟ್ ತೂಯರ ಒಂಥರ ಖುಷಿ ಆಪುನ ಇಟ್ಟು ಮೈಂಡ್ ರಿಲ್ಯಾಕ್ಸ್ ಆಪುನ ನಮಕ್. ಸೊ ಹ್ಯಾಪಿ. ಐಸ್ ಏಜಿಂದ ಕಾರ್ಟೂನ್ ಇತ್ತು ನೈಟ್ ಬರ್ಪು ನಾನದಂತ.
ಮತ್ತೆ ಮಿನರಲ್ಸ್ ಬೇಕು ಬರ್ತಾವೆ ಮಿನರಲ್ ರೈನ್ಬೋ ತೂಲೆಗೆ ಒಂದೊಂದು ನಮ್ಮದು ಫಸ್ಟ್ ಶೋಕ್ ಉಂಡತ್ತೆ ಎಂತೆ ಅವೇ ಅವೇ ಇದು ಶೋಕ್ ಉಂಡು ಆಮೇಲೆ ಎಷ್ಟು ಪರ್ಪಲ್ ಕಲರ್ದ ತೂಲೆಗೆ ಒಂಜಿ ನೆತ್ತ ಡೈಮಂಡ್ದ ಶೇಪ್ ಉಂಟು ಕಲರ್ ಉಂಟು ಒಂಜಿ ವೈಟ್ ಆ್ಯಂಡ್ ಬ್ಲ್ಯಾಕ್ ಸೈಡ್ ಇಟ್ಕೊಂಡು ಈಗ ಇಂಚಿನ ತೂತಿನ ಚಾಪುನು ಮಾರ ಎಂದ ತಿಳಿಗೆ ಎಂದ ತೂತಿನ ಚಾಪ್ತ ಸಿಟ್ರೈನ್ ಯಾವ ಶೇಪ್ ಸ್ಪಾರ್ಕ್ ಇದು ಶಿವಕಾರ್ತಿಕೇಯನ ಏಲಿಯನ್ ಮೂವಿಡ್ ಇಂಚಿನ ಜಿತಜಿಪ್ಪು ಬೇಡಿ ಸ್ಪಾರ್ಕ್ ಅದು ಇಂಚು ಶೈನಿಂಗ್ ಪಾಡ್ದಿತ್ತು ನನ್ನ ಚುಂಡು ಮಾರಿ ನೂಲ್ಪ ತಿಕ್ಕುಳು ಎಂಚಪ್ಪುಡು ಜ್ಞಾನಗ ಇಂದು ಸಿಟ್ರಾಯನ್ ತಾರೆ ಹಾಳನ ಗಂಚ ತೋಜುನುಗೆ ಇಂದು ಜ್ಞಾನ ತುಲೆಗೆ ಎಟ್ಟಿದನ್ ಚುಡ್ಜ ಮಿತ್ತದ ಹೌದಾದ ಅತ್ತ ಸ್ಟೋನು ದೀತಿ ನಾಕಲು ಅವು ಶೇಪ್ ಎಂಚಪ್ಪುನ ಇದನ್ನು ಕೊರ್ಪುನ ಸೊಲೆಗೆ ಇಜ್ಜಿನಲ್ಲ ಗ್ಯಾನ್ ಪನ್ನ ಅಂಚನೆ ಅಪ್ಪನ ಇಂಕ ಸೋಲಾರ್ ಸಿಸ್ಟಮ್ ನಂಚೆ ಶೋಕುಂಡ ಗ್ಯಾನ್ಗೆ ಇತ್ತೆ ಮುಲ್ಪ ಅಲ್ಪ ಫ್ಯಾನ್ ಇತ್ತಂದ್ರೆ ಮುಲ್ಪ ಇತ್ತೆ ಎ ಸಿ ಬತ್ತಿನಕ್ಕೆ ಅವನು ರೆಸ್ಟ್ ಗ್ಯಾನ ಫುಲ್ಲು ಅಲ್ಲಿಗೇನು ಕುರ್ಚಿ ಹತ್ತು ಮಾಂಜಿ ಒಂದು ತೇರಂಟೆ ತಂಚೈತೆ ಇದು ತೇರಂಟೆ ಇದು ಕಲ್ಲು ಶೋಕ್ ಉಂಟು ಮಲ್ಲದ ವಾವ ನಮ್ಮನೆದ ಕಲ್ಲು ಉಂಟು ತುಲೆಗೆ ಹೌದು ತುಲೆಗೆ ನಮ್ಮ ದೀಪದೀಪನ ಕೆಲಪುರ ದೀಪದೀಪಿನ ಶೇಪದ ಬರ್ಪುಜೆ ಅಂಚೆಜ್ಜ ಒಂದು ದೀಪದೀಪಿನ ಕೆಲವು ಬರ್ಪುಡ ಅಂಚಂಡು ಅಂಚೆ ತೋಜೊಂದು ಇದು ನಮ್ಮನೆ ನಾರ್ಮಲ್ ಕಲ್ಲದ ಅಂಚು ಇದು ಮಶ್ರೂಮ್ ದಂಚು ಹಾಳಾತಿನ ಮಶ್ರೂಮ್ ಅಂದಿಯ ಇದು ಅಬ್ಬಿಯ ಅಂದಾಜು ಕುದರ್ದದು ಮರ್ಯಾದೆಗಳು ಮಿನರಲ್ಸ್ ಇಲ್ಲ ಆಯ್ತುಲಾಯ್ತು ಶೀಶೆಲ್ದೆಲ್ಲ ಇದೆ ಆಯ್ತುಲಾಯ್ತು ಫಸ್ಟಿಗೆ ಅಲ್ಪ ಶೆಲ್ಲದ ಪುರ ತಿಕ್ಕೊಂಡು ಆಯ್ತು ಆರ್ಡರ್ ವಾಟರ್ ಪುರ ಉಪ್ರ ಕಲ್ಲು ಪುರ ತಿಕ್ಕೊಂಡು ಅಂಚಿನ ಬೆತೆ ಬೆತೆ ನಮ್ಮದ ಕಲ್ಲು ಪುರ ಉಂಟು ಶೋಕುಂಟು ಮಸ್ತ್ ಡಿಫ್ರೆಂಟ್ ಆದರೆ ಖುಷಿ ಆಗ್ತದೆ ದಾದಪ್ಪ ಕಲ್ಲು ತುಪ್ಪಿನಿಂದ ಅವು ಹಾಂಡ ಇಟ್ಲ ಅವರ ಭತ್ತ ಏಕನೇ ಫೀಲ್ ಗೊತ್ತಾಗ್ತೀನಿ ಎಂಚು ಉಂಟು ಕಲರ್ಸ್ ಶೇಪ್ಸ್ ಶೋಕುಂಟು ಒಂದು ಒಂದೊಂದು ತುಲೆ ಇದು ಒಂದೊಂದು ಕಂಟ್ರಿದಾಗೆ ಕಾಟನ್ ಕ್ಯಾಂಡಿ ಪಿಂಕ್ ಒಂಜಿ ಕೋಟಿ ಎಂಟ್ರಿ ಆಪುನ ಒಂಜಿ ಕೋಟಿ ಎಕ್ಸಿಟ್ ಆಪುನ ರಡ್ಡು ತೂದಾಂಡ್ ಮುಲ್ಪ ಮತ್ತೆ ಮುಲ್ಪ ಸ್ಟೆಪ್ಸ್ ಕೊಡ್ತಿರ್ನೆ ಅಂತ ಮಿತ್ತು ಕೋಡಿಗೆ ವಿಡಿಯೋ ಬರ್ಪುಣ ಹೆಜ್ಜೆ ಗೊತ್ತಿಜ್ಜಿ ಕತ್ತಲೆ ಬೂತ್ ಬಂಗ್ಲೆ ಪೋಯಿನಂತ
ಬರ್ದು ಬೇತನೆ ಉಂಟು ನಡೆಯುತ್ತೆ ಮಿತ್ತಿಡ್ದು ವ್ಯೂ ತೂಲೆಗೆ. Great Wall of China. ಐನ್ ಮಂತರ ಶೋಕ ಆಗ್ತದೆ ಉಳ್ಪರ್ದೆ ತಮಿಳ್ನಾಡು ಚೈನ ಅಂತೂ ಏನಂತ ಖರ್ಚು ಕಮ್ಮಿ. ವಾಲ್ ಆಫ್ ಚೈನಾ.